ಹಾಯ್ ಮತ್ತೆ ರೇಕ್ಲಾ ಹಾಯ್ ಪಂದೆ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚಂಚೆ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಸಪೋರ್ಟ್ಲ ಮಲ್ಪಲೆ ಇನಿ ಯಾನ್ ಉಂಡದೆ ಒಂಜಿ ಚಿಕನ್ ಕಬಾಬ್ ಪುದೀನ ಚಿಕನ್ ಕಬಾಬ್ ದ ರೆಸಿಪಿ ನಿಕಲ್ನೊಟ್ಟಿಗೆ ಶೇರ್ ಮಲ್ಪರಲ್ಲ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ತೂಲೆ ದಯಪಣ ಮಸ್ತ್ ಟೇಸ್ಟ್ ಆದ್ ಆಪುಂಡು ಬೊಕ ಸಿಂಪಲ್ ಉಂಡು ಈಸಿ ಆದ್ ಬೇಗ ಆಪಿನಂಚಿನ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ವಿಡಿಯೋನ ಕಂಟಿನ್ಯೂ ತೂಲೆ ನಮನೆಕ್ ಒವ್ಲ ಫುಡ್ ಕಲರ್ ಯೂಸ್ ಮಲ್ಪಂದೆ ಗ್ರೀನ್ ಆದುತುಲೆ ಒಂದು ನ್ಯಾಚುರಲ್ ಆದ್ ಬರ್ಪಿನಂಚಿನನೆ ಕಲರ್ ಉಂದು ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಪಾಡ್ದು ಮಲ್ತಿನ ಶೋಕ್ ಆಪುಂಡು. ಏನಿತ್ತೆ 1 ಕಿಲೋಡ್ದು ಒಂಚೂರು ಜಾಸ್ತಿ ಆವು ಅತ್ತ 1 ಕಿಲೋ ಏನು ಅತ್ ಮೆಜರ್ಮೆಂಟ್ ಕರೆಕ್ಟ್ ಇಜ್ಜಿ ಒಂಜಿ ಅಂದಾಜಿ ತೂವನ್ನಿಕ್ಲೆ ಗೊತ್ತಾಪುಂಡು 1 ಕಿಲೋ ಮುಟ್ಟಗು ಮಸಾಲ ರೆಡಿ ಮಲ್ತೊಂದುಲ್ಲೆ ಬೆಳ್ಳುಳ್ಳಿ ಒಂಜಿ ಇಡೀ ಬೆಳ್ಳುಳ್ಳಿಗೆ ತೊಂದೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂತೆ ಪುದೀನ ಜಾಸ್ತಿ ಬೊಕ್ಕ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ಈತೆನ ಉಂಡತೆ ಒಂಜಿ ಮಿಕ್ಸಿ ಜಾರ್ ಪಾಡೋನು ಏನು ಮಿಕ್ಸಿ ಜಾರ್ ಪಾಡ್ದೈತೆ ಒಂಜಿ ನೆತ್ತ ಪೇಸ್ಟ್ ಮಲ್ತದೆ ತುನ್ಗ ಪೇಸ್ಟ್ ರೆಡಿ ಆತಂಡು ಮುಂದೇನೆ ಅನ್ನು ಒಂಜಿ ತೋಪುಗ್ ಪಾಡ್ವೆ ನಮಕ್ ನೆಕ್ಕೊಂದು ಇಂಚನೆ ಗ್ರೀನ್ ಬೋರ್ಡ್ ಅಂದಂಡ ರೆಡ್ ಚಿಲ್ಲಿ ಪಾಡ್ನು ಬಿಡ್ಚಿ ಒಂಚೂರು ಮಂಜಲ್ದ ಪುಡಿ ಪಾಡುಂಡೇನು ಐಟಡ್ ಬೊಕ್ಕ ಉಂಡದೆ ನಮ್ಮನೆಗ್ ಕಾರುಗೇದ್ ಬೋಡು ಕಾಯಿ ಮುಂಚೆ ಪಾಡುವರಡ ಕೆಂಪು ಮುಂಚೆ ಪಾಡುವರಡ ಕಾಯಿ ಮುಂಚೆ ಪಾಡೋನ್ಲೆ ಯಾನಚೂರು ಕೆಂಪು ಮುಂಚೆ ಪಾಡುವ ಟೇಸ್ಟ್ಲ ಶೋಕ್ ಆಪುಂಡು ಪಂದು ಇಸಂದಂಡ ಕಾಯಿ ಮುಂಚೆ ಪಾಡುಂಡರದ ಅಂತ ಜಾಸ್ತಿ ಕಾಯಿ ಮುಂಚೆ ಪಾಡೋಡು ಹಾಕೊಂಡು ಗ್ರೀನ್ ಕಲರ್ ಇಪ್ಪುಂಡು ಒಂಚೂರು ಕಲರ್ ಚೇಂಜ್ ಹಾಕೊಂಡು ಕಾರ್ನ್ಫ್ಲವರ್ ಪಾಡೊಂದುಲ್ಲೇನು 2 ಸ್ಪೂನ್ ಅದು ಕಾರ್ನ್ಫ್ಲವರ್ ಪಾಡಿಯತೆ ಐಕೆ 2 ತಿತ್ತಿ ಉಡೇತು ಪಾಡ್ವೇನು ಕೋಟಿಂಗ್ ಚೂರ್ಲ ಬುಡ್ಪುಜಿ ಭಾರಿ ಶೋಕ್ ಆಪುಂಡು ರುಚಿ ಆಯ್ನ ಪುದೀನ ಕಬಾಬ್ ರೆಡಿ ಆಪುಂಡು. ನಿಕ್ಲು ಒಂದೇನು ವರ ಟ್ರೈ ಮಲ್ತುಲೆ ಸಿಂಪಲ್ ರೆಸಿಪಿ ಇತ್ತೆ ರುಚಿಗೆ ಬೋಡಾಯ್ನ ಉಪ್ಪು ಪಾಡೊಂದುಲ್ಲೇನು ಸರಿ ಮಿಕ್ಸ್ ಮಲ್ಪುಗೊಂದೇನು ಮಿಕ್ಸ್ ಅದು ರೆಡಿ ಆಂಡ್ ನೆಕ್ ಚಿಕನ್ ಪಾಡೊಂದುಲ್ಲೆ ಚಿಕನ್ ನೀರ್ದಂಶನ್ ಪೂರ ಗೆತ್ತದ್ ಪಾಡ್ಲೆ ಸರಿ ಪುಂಟುದು ನೀರ್ದ ಪಸೆ ಇಪ್ಪರೆ ಬಲ್ಲಿ ಪೂರ ಚಿಕನ್ ಪಾಡುಂಡತೆ ಇದು ಸರಿ ಟೆನ್ ಕೈಟ್ ಮಿಕ್ಸ್ ಮಲ್ಪೆ ಒಂದು ಕೈಟ್ ನಮ್ಮ ಮಿಕ್ಸ್ ಮಲ್ಪುಡು ಸ್ಪೂನ್ ಉಡ್ ಮಿಕ್ಸ್ ಮಲ್ತನ ಕರೆಕ್ಟ್ ಆಪುಜಿ ಇಲ್ಲಿ ಗ್ರೀನ್ ಅದು ಶೋಕ್ ತೋಚುಂಡು ನಮ್ಮ ಕೆಂಪು ಮುಂಚಿದ ಪೊಡಿ ಪಾಡ್ದ ಇಚಿಂದ ಅಂಡ ಮುಂಚಿದ ಪೊಡಿ ಪಾಡ್ದು ಚಂದ ಅಂಡ ಗ್ರೀನ್ ಡಾರ್ಕ್ ಗ್ರೀನ್ ಇಪ್ಪುಂಡು ಉಲ ಕಲರ್ ಆ್ಯಡ್ ಮಲ್ಪಂದೇನೆ ಕಲರ್ ಶೋಕ್ ಇಪ್ಪುಂಡು ಇತ್ತೆ ಮ್ಯಾರಿನೇಟ್ ಮಲ್ತೀತಿನ ಚಿಕನ್ ಒಂಜಿ 2 ಗಂಟೆ ದೀತೇನು ಇಂಚಿಡು ಎಣ್ಣೆ ಬೆಚ್ಚೊಗ್ಲೆ ದೀತೆ ತಾರೆದ ಎಣ್ಣೆಡ ನಮ್ಮ ಚಿಕನ್ ಫ್ರೈ ಮಲ್ತಾರೆ ಇತ್ತು ಸೂಪರ್ ಆಪುಂಡತೆ ಪನ್ಪಿನೇ ಬೊಡ್ಚಿ ಇತ್ತೆ ಎಣ್ಣೆ ಬೆಚ್ಚ ಒಂದು ಬೈದುಂಡು ನಿಕ್ಲೆ ಟೈಮ್ ಇಚ್ಚಿಂದಂಡ ಅದಗದಗನೆ ಮಲ್ಪರೆಲ್ಲ ಆಪುಂಡು ಮಸ್ತ್ ಪೊರ್ತು ದೀವೋಡು ಬಂದಾಲೆ ಇಚ್ಚಿ ಮ್ಯಾರಿನೇಟಿಗೆ ಟೈಮ್ ಇತ್ತಂಡ ದೀಂಡೆ ಎಡ್ಡೆ ಆಪುಂಡು ದಾತೆ ಇತ್ತೆ ಏನು ಒಂಜಿ ಚಿಕನ್ ಒಂದು ಬೆಚ್ಚಾತಿನ ಎಣ್ಣೆಗೆ ಪಾಡೊಂದುಲ್ಲೇನು ಮೀಡಿಯಂ ಪೀಸ್ ಮಲ್ದೇನು ಮಸ್ತ್ ಮಲ್ಲಲತ್ತು ಕಿಂಜಲತ್ತು ಮೀಡಿಯಂ ಪೀಸ್ ಮಲ್ತಂಡ ಶೋಕ್ ಆಪುಂಡು ಕಾಯರಿಕ್ಲ ಮಲ್ಲ ಪೀಸ್ ಮಲ್ತಂಡ ಮಸ್ತ್ ಪೊರ್ತು ಹಾಕೊಂಡು ಎಣ್ಣೆಲ್ಲ ಜಾಸ್ತಿ ಬೋರ್ಡ್ ಹಾಕೊಂಡು ಒಂಜಿ ಸೈಡ್ ಕಾಯಿ ನೆಡ್ಬೊಕ್ಕ ಕೂಡ ಒಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೇನು ಬೊಕ ನಮ್ಮ ಮಸ್ತ್ ಎಣ್ಣೆ ದಿಯಂದಂಡ ಎದಲದಲ ಫ್ರೈ ಮಲ್ಪುಜತೆ ವೇಸ್ಟ್ ಆಪುಂಡು ಎಣ್ಣೆಲ ಐಕೋಸ್ಕರ ಯಾನು ಒಂತೆ ಎಣ್ಣೆ ದೀದೆ ಫ್ರೈ ಮಲ್ತೊಂದುಲ್ಲೆ ಎಣ್ಣೆಲ ಬೇಗ ಒಂದು ಬೊಕ್ಕ ಉಂಡು ಬೊಕ ಎಕ್ಸ್ಟ್ರಾ ಎಣ್ಣೆ ಊರಿಂದ ಇಪ್ಪಲ್ಲ ಮೀನ್ ಫ್ರೈಗೆ ಯೂಸ್ ಮಲ್ಪರೆ ಆಪುಂಡು ಬೇತೆ ಒಯ್ಕ್ಲ ಯೂಸ್ ಮಲ್ಪರೆ ಆಪುಜುಂದೇನು ಟರ್ನ್ ಮಲ್ತು ಪಾಡ್ವೇನು 2 ಸೈಡ್ ಮೂಜಿ ಸರ್ತಿ ಟರ್ನ್ ಮಲ್ತು ಪಾಡ್ದು ಫ್ರೈ ಮಲ್ತು ತೆತ್ತುನ್ವೇನು ತುಲೆ ಜಾಸ್ತಿ ಅದು ಬೇತೆ ಕಲರ್ ಬೊಜ್ಜಿ ಗ್ರೀನ್ ಇಪ್ಪುಂಡು ನಿಕ್ಲೆಗ್ ಫುಡ್ ಕಲರ್ ಯೂಸ್ ಮಲ್ತನ ಗ್ರೀನ್ ಲಾಯ್ಕ್ ಇಪ್ಪುಂಡು
ನಮಕ್ ಅವು ಹೆಲ್ತಿಗ್ಲೇ ಎಡ್ಡೆ ಆಯ್ತದೆ ಬೊಕ ಇಂಚನೆ ಟೇಸ್ಟ್ಲ ಶೋಕ್ ಆಪುಂಡು ತಾರ ದಿಂಡಡಂತೂ ಫ್ರೈ ಮಲ್ತಿನ ಭಾರಿ ರುಚಿ ಆಪುಂಡು. ಕಬಾಬ್ ಫ್ರೈ ಆತಂಡು ಒಂಜೊಂಜಿ ಅದೇ ಒಂಜಿ ಪ್ಲೇಟಿಗೆ ದಿಪ್ಪುವೆನು. ರುಚಿ ಮಾತ್ರ ಸೂಪರ್ ಆಪುಂಡು. ಟ್ರೈ ಮಲ್ತದ್ದು ತೂಲೆ ನಿಕುಲ್ಲ. ಮೀಡಿಯಂ ಫ್ಲೇಮ್ ಫ್ರೈ ಮಲ್ಪಲೆ. ಚವರಿ ದಿನ ಕಬಾಬ್ಲ ನನ್ನ ಯಾನು ಫ್ರೈ ಮಲ್ದಿತ್ತುನುವೆ. ತುಲೆ ಪುದೀನ ಕಬಾಬ್ ಎಂಚಾತುನು ಪಂದ್ ಸಿಂಪಲ್ ರೆಸಿಪಿ ಅದೇ ಅಂಡ ಟೇಸ್ಟ್ ಆಪುಂಡು. ನಿಕುಲ್ಲ ಟ್ರೈ ಮಲ್ತುಲೆ ಬೊಕ ನಿಕಲ್ಲ ಎಂಚಾಂಡ್ ಪಂದ್ ಕಮೆಂಟ್ ಪನ್ಲೆ. ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರೆ ಮದಿ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರಂದ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಐನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ. ಗ್ರೀನ್ ಗ್ರೀನ್ ಕಲರ್ ಅದು ಶೋಕ್ ತೋಚುಂಡು. ಅಂಚಪನೊಂದನ್ನು ಇನಿತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.